ತೆಂಗಲ ಬಬ್ಲುಕುಲ ಇಡೀ ಮಂಡೆ ಪಿದೈ ಪಿಂಕ ಒಂದು ಮುಕ್ಕುಲು ಇನಿ ಬಿಜ್ಜು ಬರ್ಪುಜಿಗೆ ಇನಿ ಅನ್ನೊಟ್ಟಿಗೆ ಇಂಬೇಗ್ಲ ಒಂಚೂರು ಮಲ್ಲಾಗ್ಲ ಒಂಚೂರು ಉಂದಾಂಡು ಪಿಟಿ ಪಿಟಿ ಆಂಡು ಆಗ ಚೂರು ನೆರ್ರೆಜ್ಜಿ ಮಾರೆ ನೆರಿಪೇಟಿಗೆ ಮೇಣಲ ಪಾಪ ಸಮಾಧಾನ ಉಪ್ಪುವೆ ಆಗ ಒಂದು ಚೂರು ಒಳ್ಳೆ ಈ ಹುಡುಗಿಯನ್ನ ಯೂಟ್ಯೂಬ್ ತೂಪೆಗೆ ಇನ್ಸ್ಟಾಗ್ರಾಮ್ ತೂಪೆಗೆ ಅಂಚ ಪಾಪ ಗುರ್ತ ಬರ್ತದ ಪಾತೀರಿ ಇಲ್ಲಿ ಕಟೀಲ್ ದಪ್ಪೆನ ದರ್ಶನ ಉಂಟು ಭಾರಿ ಖುಷಿ ಅಂಡು ಅವೇ ಟೈಪ್ ಅಲ್ಪ ಪ್ರಸಾದ ಕೊಡ್ಪೇರತಿ. ಸೌಖ್ಯತೆ ಸೊ ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ಕುಡ್ಲ ಫ್ಯಾಮಿಲಿ ವ್ಲಾಗ್ಸ್. ಇನ್ನಿತ ಲುಕ್ ಎಂಚುಂಡು ಪಲ್ಲೆಗೆ ಶೋಕುಂಡೆ ಈ ಸಾರಿ ನಾನು ಲಾಸ್ಟ್ ಟೈಮ್ ತೂಪದಿತ್ತೆ ಏರ್ ಕೊಡ್ತೀನಿ ಪಂಡದು ಎಸ್ ಎನ್ನ ಒಂಜಿ ಯೂಟ್ಯೂಬ್ದ ಸಬ್ಸ್ಕ್ರೈಬರ್ ಎನ್ನ ಫ್ಯಾನ್ ಎಲ್ಲ ಅಂಚನೆ ಯಾರು ಒಂಜಿ ಕ್ಲೈಂಟ್ ಎಲ್ಲ ಲೇಡಿ ಕೊಡ್ತೀನಿ. ಓಕೆ ಸೊ ಮಸ್ತ್ ಖುಷಿ ಆತನ ಎಂಕುಂದು ತುಲೆ ಒಂದು ಪೂರ ಎಂಬ್ರಾಯ್ಡರಿ ವರ್ಕ್ ಪೂರ ತುಲೆಗೆ ಭಾರಿ ಶೋಕ್ ಆತನು ಅಂಚಿನ ಕಲರ್ಲ ಮಸ್ತ್ ಶೋಕ್ ಉಂಡು. ಈ ಕಲರ್ ಎಂಡ ಇಜ್ಜಾಂಡು ಬೊಕ್ಕ ಎನ್ನ ಮೇಷರಾಶಿ ದಕ್ಲಿಗೆ ಒಂಜಿ ಲಕ್ಕಿ ಕಲರ್ ಗ್ರೇ ಗೋಲ್ಡನ್ ಕಲರ್ ಬೊಕ್ಕ ರೆಡ್ ಎಲ್ಲೋ ಒಂದು ಪೂರ ಹಾಕ್ಲಿಕ್ಕೆ ಗ್ರೀನ್ ಒಂದು ಪೂರ ಹಾಕ್ಲಿ ಲಕ್ಕಿ ಕಲರ್. ಸೊ ಎಂಕು ಮಸ್ತ್ ಖುಷಿ ಆಂಡು ಈ ಕಲರ್ ಎಂಡ ಊಲ ಇಜ್ಜಾಂಡು ಅಂಚ ಮಸ್ತ್ ಖುಷಿ ಆತಂಡು. ಸೊ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್, ಲವ್ ಯು ಅಂಚ ಅಂಚೆನೆ ಎಂಕೊಂಜಿ ಇನಿ ಒಂಜಿ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಒಂಜಿ ಉಂಡದೆ ಯಾನ್ ಇನಿ ಕಟೀಲ್ ಪೋದಿಲ್ಲತೆ ಅಂಚ ಅನ್ಎಕ್ಸ್ಪೆಕ್ಟೆಡ್ ಆದ ಒಂಜಿ ಪೂಲ ದಿಕ್ಕಡು ಒಂಜಿ ಶುಕ್ರವಾರದ ದಿನ ಪೂ ದಿಕ್ಕಿನ ಪಂಡ ನಿಜವಾಗ್ಲೂ ಅವು ಲಕ್ಕಿ ಸೌಭಾಗ್ಯ ಅಂತ ಪನ್ನೋಡು ಪೂ ತೂಪ ತುಲೆ ಈ ಪೂ ಏರ್ಕೊರ್ನಿಂದ ಪನ್ನ ತುಲೆ ಒಂಜಿ ಎಟ್ಟು ಪೂಲ ಬೊಕ ರೋಸ್ಲ ಕೊಡ್ತಿರು ಒಂದು ಏರ್ ಕೊಡ್ತೀನಿ ಇಂದು ಪನ್ನಗ ಎನ್ನ ಒಂಜಿ ಮಗನ ಕ್ಲಾಸ್ಮೇಟ್ನ ಅಮ್ಮ ಕೊಡ್ತೀನಿ. ಲಾಸ್ಟ್ ಟೈಮ್ ಯಾನ್ ಪಂದಿತ್ತು ತುಲೆ ಕಂಡು ಪನ್ನಗ ಒಂಜಿ ತೇವುದ ದೆತ್ತೊಂದಿತ್ತ ತುಲೆ ಅಪ್ಪ ಯಾನ್ ಪನ್ಪೇನ ಐಟ್ ತೇವು ಎನ್ನ ಒಂಜಿ ಮಗನ ಒಂಜಿ ಕ್ಲಾಸ್ಮೇಟ್ನ ಅಮ್ಮಗ ಬೋರ್ಡ್ಗೆ ಪಂಡದ ಅರಿಗೆ ಯಾನ್ ಕೊಡ್ದಿತ್ತೆ. ಓಕೆ ತೇವು ಇಮೇಡ ಕೊಡ್ದು ಕಡಪುಡ್ದೀನಿ ಅಂಚೆನೆ ಆರಿನಿ ಇಂಕ್ ಮಲ್ಲಿಗೆಲ್ಲ ತುಲೆ ರೋಸ್ಲ ಬೊಕ್ಕ ಎಂಗ್ ತೊಜಂಕ್ ಇಷ್ಟ ಅಂತ ಪನ್ನೋದು ಇತ್ತೇನು ಬೊಕ್ಕ ಎಂಕಲ ಪೊಲ್ಪಲ ತೊಜಂಕ್ ಇಜ್ಜಿ ತೇವಣ್ಣಲ ಸರ್ವೇ ಸಾಧಾರಣ ಮಸ್ತ್ ಮಾತ ಕಡೆಟುಂಡು ತೊಜಂಕ್ ಇಜ್ಜಿ ಅಂಚೆ ಎನ್ನ ಒಂಜಿ ಕಣ್ಣನಿ ಪೆಲಕಾಯಿಲ ಕನ್ನದಿರು ಅಯ್ಯ ನಾವೆಲ್ಲ ತುಪ್ಪವೆನ್ನ ಒಂಜಿ ಆಲ್ರೆಡಿ ಕಟ್ ಆತಂಡು ನನ್ನ ಅರ್ಧ ತುಂಡುಂಡು ಅವೆನಕ್ಲು ಗಟ್ಟಿ ಮನ್ಪುನೆಟುಲ್ಲ ದಾಯಬಣ್ಣ ಗಟ್ಟಿ ಗಟ್ಟಿ ಇದು ಅನ್ನೋದಿಲ್ಲೇದಾರು. ಸೊ ಕಂಡ ನೀನು ವಿಶ್ವನ ಒಂಜಿ ಫುಲ್ಫಿಲ್ ಮನ್ಪೆ ಗಟ್ಟಿ ಮನ್ಪೆನ ಅಂಚೆನ ಈ ಗಾರಿಗೆಲ್ಲ ಅನ್ಪೆ ಅಂಚೆ ಆಯ್ತು ಪೆಲ್ತಡಿ ಉಂಡದೆ ಪೆಲ್ತಡಿ ತೊಜಂಕ್ ಪಾಡ್ದು ಎಟ್ಟೆ ಹಾಪುಣು ಉಪ್ಕರಿ. ಸೊ ಯಾನು ಎಕ್ಸ್ಪೆಕ್ಟ್ ಮಂದಿನೇಜಿ ಯಾನು ನೀ ಒಂಜಿ ಕಂಟೆಂಟ್ ಮನ್ಪುನಂದು ಇತ್ತೀನಿ ಯಾನು ಒಂಜಿ ಕಂಡಬೋದು ತೊಜಂಕ ನಾಡಲಕ ಆಂಡ ಒಂಜಿ ಯಾನು ಎನ್ನಿಲಕನಿ ಯೂನಿವರ್ಸಲ್ ಅಂಚೆನೆ ಎನ್ನ ಒಂಜಿ ಕೈ ಬತ್ತನು ಎಂಕೊಂಜಿ ತೊಜಂಕ್ಲ ಬತ್ತನು ಒಂಜಿ ನಿಕ್ಕುಲೊಂಜಿ ತೂವೊಂದು ಇಪ್ಪರು ಕಟೀಲದ ಮಲ್ಲಿಗಂಡತೆ ಅವು ಒಂಜಿ ಪ್ರಸಾದ ಒಂಜಿ ಕೊರ್ಪಿರತೆ ಅವು ಭಯಂಕರ ಪರಿಮಳ ಅವು ಎಲ್ಲಿಯ ತುಂಡು ಕಂತನಲ್ಲಿ ಇಡೀ ಪರಿಮಳ ಬರ್ತನ ಅವು ಅಲ್ತ ಕಾರ್ಮಿಕ ಗೊತ್ತಾಂಡೆ ಅಲ್ತ ಒಂಜಿ ಗಂಧಲ ಬೊಕ ಮಲ್ಲಿಗೆಲ್ಲ ಉಂಡತೆ ಎಲ್ಲಿಯ ತುಂಡು ಕಂತ ಇಡೀ ಪರಿಮಳ ಅಂಚ ಆತ ಕಾರ್ಮಿಕ ಒಪ್ಪುನು ಅಂಚ ಇಂಕೊಂಜಿ ಶುಕ್ರವಾರದ ದಿನ ಈ ಮಲ್ಲಿಗೆ ದಿಕ್ಕಿನ ಮಸ್ತ್ ಖುಷಿ ಆಂಡು ಅಂಚ ಒಂಜಿ ತುಲೆ ಒಂಜಿ ಬಯಸದೆ ಬಂದ ಭಾಗ್ಯ ಬರ್ಪಿರದೆ ಎಂಗೊಂಜಿ ಮಲ್ಲ ಡೈಮಂಡ್ ದಿಕ್ಕಿಲ್ಲ ಕಾಣು ಯಾರಿಗೆ ಆಡಿ ಮೆಸೇಜ್ ಇಲ್ಲ ಬಂತು ಬಂಡೆ ಹೆಂಗೆ ಇಡೀ ಒಂಜಿ ಡೈಮಂಡ್ ದಿಕ್ಕಿಲ್ಲ ಕಾಣದು ಸಾರಿ ಗೆಡ್ಡೆ ಆಗ್ಬಿಡದೆ ಮಲ್ಲಿಗೆ ಅಂಚ. ಸೊ ಯಾನಿತ್ತು ಒಂಜಿ ಸಿಂಪಲ್ ಒಂಜಿ ಹೇರ್ ಸ್ಟೈಲ್ನ ಕಟ್ಟುವೇನು ಹೊರರೆ ನಡುಟು ಬದುಕಲೆ ಪಾಡುವೇನು ಅಂಚ ಮಸ್ತ್ ಜನ ಬಂಡೇರಿ ಇದನ್ನ ಲುಕ್ ಚೇಂಜ್ ತೋಜಿನ ಪಂಡದು ಎಸ್ ಬೊಕ ಇನಿ ಕಾಣೆಂಜಿ ಪಾಡ್ದಿತ್ತೆ ಸಂಸಾರ ಸಂಸಾರ ಮೂರು ಅವು ಆತು ಯೂಸ್ ಬರ್ತದೆ ಹಿಡ್ದಕ ಏನು ಪ್ರೈವೇಟಿಗೆ ದೀಯೇನು ಎನ್ನ 2 ವರ್ಷದ ಇದೇ ಇಲ್ಲಿ ಬ್ಲಂಡ್ ಕಟ್ಟಿತ್ತೇನೆ ಸ್ಟ್ರೈಟಿಂಗ್ ಮಂತಿನ ಟೈಮ್ ಡೇ ಅಂಚ ಅವು ಇನ್ಸ್ಟಾಗ್ರಾಮ್ ಉಂಡು ಏರ್ ಮಾತ್ರ ತೂತು ಜರ ಒಂಜಿ ತೂಲೆ ಇನ್ಸ್ಟಾಗ್ರಾಮ್ ಪೇಜ್ಡು ಅಂಚ ಇತ್ತೆ ಒಂಜಿ ರಪ್ಪೊಂಜಿ ಪಿದಾಡುವೆ ಅಂಚನೆ ಒಂಜಿ ಮುರಣಿ ಅನ್ನೊಂಜಿ ಇತ್ತನತೆ ನಾನು ನೆತ್ತೊಂಜಿ ಆ್ಯಡೆಲ್ಲ ಕೊಡ್ದಿತ್ತೇನು ಅಂಚ ಒಂದೇನೊಂಜಿ ಅನ್ನು ಫೇಸ್ಗೆ ಪಾಡುವೇನು ಎಡ್ಡೆ ಸ್ಕಿನ್ ಗ್ಲೋ ಹಾಕೊಂಡು ಅಂಚ ತುಲೆ ಸೀರೆ ಪಾಡೋನಿಲ್ಲ ಫಸ್ಟಿಗೆ ಇನ್ನೆಂಚೂರು ಎನ್ನ ಒಂಜಿ ಮೇಕಪ್ ಉಡ್ದೆ ಸ್ಟಾರ್ಟ್ ಮಾಡ್ಬೇಕಂದು ದೇಪಣ್ಣ ಮಸ್ತ್ ಜನ ಲೇಡೀಸ್ ಇರುತ್ತೆ ಅಕ್ಲೆಗೆ ಇಂಚ ಪೋಪಿನ ಹೊತ್ತಿನ ಪೂರ ತೂಪಿರತ್ತೆ ನೆಲ್ಲಂಜಿ ತೂಲೆ ಅಂಚೆ ಒಂಜಿ ಕೆಕ್ಕಿಲಗ್ಲ ಅಪ್ಲೈ ಮಾಡ್ಕೊಡು ಶೋಕ್ ಅಬ್ಸಾರ್ಬ್ ಹಾಕೊಂಡು ಒಂತೆ ಪೊರ್ತು ದೀವಡು ಇಂಚೆನೆ ಅಬ್ಸಾರ್ಬ್ ಆದರೆ ಐಡ್ದ ಕೆಡೆಗ್ಲ ಪಾಡೋಡು ಒಂದೇ ಒಂದು ಆಯಪಕ್ಕ ಮಾಯಿಶ್ಚರೈಸಿಂಗ್ ಕ್ರೀಮ್ ಉಂಡತೆ ಯಾನು ಪಂಡೆ ತುಲೆ ಫುಲ್ ಶೈನಿಂಗ್ ಅವಲ ಪಾಡೋನಿಲ್ಲ ನಾನು
ಇತ್ತೆ ಆತ್ನೆಟ್ ಒಂಜಿ ಒಂಜಿ ಫಸ್ಟ್ ಒಂಜಿ ಒಂದು ಬಾಡ್ಗ ಇನ್ನೇಂಜಿ ಗೆಟ್ ರೆಡಿ ವಿತ್ ಮೀಲ ಕಾಂತೊಂದುಲ್ಲ ನಾಗಡಿ ತುಲೆ ಎನ್ನ ಒಂದು ಲೈಟ್ ಅದೇ ಯಾನು ನಿಕುಲ್ ಪಂಡ ನಂಬರ್ ಯಾನುಂಡದೆ ಐಬ್ರೋ ಶೇಪ್ ಮನ್ಪಂದಿದೆ ಕಮ್ಮಿ ಒಂಜಿ 2-3 ವರ್ಷ ಆಣ ದಯಪಣ ತುಲೆ ನೆಟ್ಟೆ ತುಲೆ ಲೈಟ್ ಡುಪ್ಪುನ್ ಗೊತ್ತಾಂಡೆ ದುಂಬುಪುರ ಏನು ಐಬ್ರೋ ಶೇಪ್ ಮಂತು ನಿತ್ತೆ ದುಂಬುಪುರ ಏನು ಕಾಲೇಜಿಗೆ ಪೋನಾಗ ಅಲ್ಪೊಂಜಿ ನಮ್ಮ ಬೆಸೆಂಟ್ ಕಾಲೇಜಿಂದ ಅಲ್ಕೊಂಡತೆ ಎದುರು ಡಯಾನ ಇತ್ತನು ಅಲ್ಪ ಪೋಂದಿತ್ತೇನು ಬೆಸೆಂಟ್ ಕಾಲೇಜ್ ಕಲ್ದಿನಿ ಅನ್ನೋ ಕಾಲೇಜ್ ಅಂಚ ಅಲ್ಪನೆ ಪೋಂದಿತ್ತ ಐಡ್ಲಕ ಬಕ್ಕೊಂಡತೆ ಅನ್ನ ಲೈಟ್ ಅದೇ ಯಾನೈಕ್ ದೆಪ್ಪುನೇಜಿ ಗೊತ್ತಾಂಡೆ ಅಂಚ ಇತ್ತೇಂಜಿ ಐಬ್ರೋ ಪೆನ್ಸಿಲ್ ಪಡೋದಿಲ್ಲ ಲೈಟಡ್ ಇತ್ತೆ ಆಂಜಲ್ ವೀಡಿಯೋದು ಏನಕ್ಲಿಗ ಮೇರಿಂತೀನಿ ಮೇರು ಮೇರು ಅಂತ ಒಂದು ಗೆಟ್ ರೆಡಿ ವಿತ್ ಮೀ ಅಂತ ಒಂತೆ ನುಂಗು ಉಂಟುಲೆ ಇತ್ತೆ ಒಂತೆ ಕ್ರೀಮ್ ಪಾಡಬೇಕು ಒಂದು ಮಾಯ್ಶ್ಚರೈಸಿಂಗ್ ಕ್ರೀಮ್ ಏನಾರು ಚೂಡಿದಾರ್ ಪಾಡು ನಾನು ಇರ್ತೀನಿ ಬಕ್ಕ ಇಂಕೊಂದು ಸಾರಿ ಪಾಡ್ಕಂದ ಅಂದು ದಯಪಣ್ಣ ನನ್ನ ಮರಿಯಲು ಗೋಲ್ ಪ್ರೋಗ್ರಾಮ್ ಇದ್ದತಿ ಬಕ್ಕ ಓಲ ನನ್ನ ಅಷ್ಟೇಮಿ ಸುರಾಪುಂಡು ಮೊಸರಡಿಕೆ ಪೂರ ಸುರಾಪುಂಡು ಅವಾಗ ಮೊಸರಡಿಕೆ ಪೂರ ಸೀರೆ ಪಾಡೋದು ಪೋಂಡದೆ ಎನ್ನಂದು ತಿತ್ತದ ನೆರಿಗೆ ಇಂಚ ದುರುಕ್ಕನ ಇಂಚ ಹೊರ ಆತ ನಚ್ಚಿನಿ ಅನ್ನೋರು ಬಂದಿತ್ತೇನೆ ನನ್ನ ವೀಡಿಯೋಡು ನೆರಿಗೆ ಪೂರ ಜಾರ್ದಿನಿಂದು ಅಂಚ ಆವಂದು ಐಕೋಸ್ಕರ ಬಬ್ಲು ಇತ್ತೆ ಐಲೈನರ್ ಪಾಡ್ಗ ಬಬ್ಲು ಎನ್ನ ಬಬ್ಲು ತಿರ್ತದು ಒಂದು ಅಂತಂದಿಲ್ಲ ಬಬ್ಲು ಎನ್ನ ಮೈತಿದಿ ಎಡ್ಡೆ ಸಾರಿ ತುತ್ತಾರು ಮುರಣಿ ಬತ್ತದಿತ್ತಿರತ್ತೆ ಏ ದಯ್ಯ ಇಂಬೆ ನೆರಿಗೇನು ಒಯ್ತೊಂದಿಲ್ಲ ಎನ್ನ ಮೈತಿದಿ ಮೆರ್ನ ಎನ್ನ ಕಣ್ಣನ್ನ ಮೆದ್ದಿ ಬಾರಿ ಶೋಕು ಎಂಕ್ ಮುರಣಿ ಉನ್ಮಂತದೇರು ಏಯ್ ಬಬ್ಲು ಸೋನು ಏಮೇನು ಬಬ್ಲುನು ಲೆಪ್ಪು ಎಸ್ ಶೋಕಾಂಡು ಇತ್ತೆ ಒಂಜಿ ಬೊಟ್ಟ ಪಾಡ್ಗ ಮಲ್ಲ ಬೊಟ್ಟ ಪಾಡೋದಿಲ್ಲ ಏನಿತ್ತೆ ಕೆಲದಕ್ಲು ಪನೊಂದು ಇತ್ತೀರ ಅವು ಮಸ್ತ್ ತಿತ್ತಣ ಅಂತ ಮಿತ್ತು ಪಾಡ್ಲೆಂದು ಯಾನು ದುಂಬುಡು ದಿಂಚಲ್ಲ ಮೂಲೆ ಪಾಡು ನಾನು ಸ್ಟಿಕ್ಕರ್ ಮಕ್ಕೊಂದು ಲಿಪ್ಸ್ಟಿಕ್ ಪಾಡ್ಗ ತೂಯರತ ಇದೇ ಅನ್ಮೆತ್ತ ಅವ್ನು ಬೇತದ ಆಲ ಇಚ್ಚಿ ಗೊತ್ತಾಂಡಿ ಇತ್ತೇಂಜಿ ನಡೂಟೊಂಜಿ ಬದುಕಲ್ಲ ಬಾಡ್ದೊಂಜಿ ಪಿಜಲ್ ಕಟ್ಟುಗ ಇತ್ತೇಂಜಿ ನಡೂಟೊಂಜಿ ಬದುಕಲ್ಲ ದೆಪ್ಪುಗ ಇಂಚ ಎನ್ನ ಮುರಣಿದ 2 ವರ್ಷದ ದುಂಬುದ ಇಂಚೆತ್ತೇನ ಹೇರ್ ಸ್ಟೈಲ್ ಬುದ್ಧಿಯದು ಇಂಚೆತ್ತನದು ಸೈಡ್ ಕಟ್ಟು ಪೂರ ಇತ್ತು ನಾವು ಇತ್ತೆ ಉದ್ದ ಬೈದೀನಿ ಇತ್ತೆ ನಾನೊಂಜಿ ಇಂಚಂಜಿ ಜಲ್ಲೆ ಜಪಡಾಕ ಇಂಚ ಒಯ್ಪುಗ ಪಕ್ಕದೆ ಇಂಚೆ ಅಂತ ಒಯ್ಪುಗ ಇಂಚ ಅನ್ಪುಗ ಇತ್ತೆ ನಾನೊಂಜಿ ಇಂಚಾಂಡ
ನಾನು ಕುಜಲು ಉದ್ದ ಬಿಡ್ತೇನೆ ಬೇಗ ಮುಂದೆ ಪನ್ನಗ ಒಂತೆ ಟ್ರಿಮ್ ಅನ್ಪೇರಂಡು ಒಂತೆ ಉದ್ದ ಬಿಡ್ಕಂದು ಅಂಚ ಮಸ್ತ್ ಜನ ಕೊನೊಂದಿತ್ತೇರು ಟ್ರಿಮ್ ಅನ್ಪುಲೆ ಹಾಂ ಟ್ರಿಮ್ ಅನ್ಪುಲೆ ಎಂದು ಕೊನೊಂದಿತ್ತೇರು ಆಂಡತೆ ಇತ್ತೆ ಮಲ್ಲಿಗೆ ದಿಕ್ಕ ಒಂದೇನು ರಡ್ಡು ಮಡಿಕೆ ಅನ್ಪುಗೆ ಇದು ನನ್ನ ಬಲ್ಲವು ಪಿರ ಬನ್ನಗ ಇಂಚ ನನ್ನ ಬಕ್ಲು ಕಾರದ ಮುದೇ ಹೇಳಿ ಕುಲ್ದಿ ಪಾಪ ಇತ್ತೇಂಜಿ ಎನ್ನ ಲೇಡೀಸ್ ಪ್ಯಾನ್ಸ್ ಈ ಗುಲಾಬಿಯು ನಿಮಗಾಗಿ ಈ ಚೆಲ್ಲುವ ಪರಿಮಳ ನಿಮಗಾಗಿ ನಿಂಬೆ ಕೊಡಗೆ ಮೇ ಮಿತ್ ಮಿತ್ತಾದ ಬಬ್ಲು ಲಕ್ಕ ಲಕ್ಕ ದೇ ಮಲ್ಲಿಗೆ ಅಂಡದ ಇದು ಫುಲ್ ಎಂಚಾಣ ಕಲ್ನೆ ಮತ್ತೆ ನನ್ನೊಂದಿ ಬೊಲ್ಪೊತ್ತ ಇರೋನು ನೀ ಬೊಲ್ಪೊತ್ತವೇನು ನನ್ನ ಮೇಕಪ್ ಅದು ಬಕ್ಕೊಂಜಿ ನಟೆ ಕುಂಕುಮ ಪಾಡನ ಪರ್ಫೆಕ್ಟ್ ಎಂಚಾಣಂದು ಪಲ್ಲೆ ದೇಗನ ಮನೆ ಪಲ್ಲ ನಿಕ್ಲೊಂಜಿ ಈಚೆ ನನ್ನ ಪಿದಾರ್ದೆ ಎಂಕ್ಲೊಂಜಿ ಕಾರಟ್ ಕೊಪ್ಪಿನ ಒಂಜಿ ದೇವಸ್ಥಾನ ಕೊಪ್ಪಿನ ಉಂಪಿನ ಒಂದೇ ತುಪ್ಪಿನದೆ ಐಕೆ ಅನ್ನೋ ಸ್ಪೆಷಲ್ ಅಂತೆ ಪೊಂಜೋಲೆಗೆ ಒಂದೇ ಖುಷಿ ಹೊಡಂದು ಪೊಂಜೋಲೆಗೆ ಮೇಕಪ್ ಮಾಡ್ಕೊಂಡು ಭಯಂಕರದ ಇಂಟ್ರೆಸ್ಟ್ ಆಸೆ ಎಲ್ಲ ಇಂಟ್ರೆಸ್ಟ್ ಐಕೆ ಅನ್ನೋಜಿ ನಿಖಲದ ಮೇಕಪ್ ಒಂಜಿ ಮಂತು ತೂಪಾಯಿ ಅಂಚ ಓಕೆ ನಾನು ಒಂಜಿ ಬೊಲ್ಪೊತ್ತವೇನ ಬಕ್ಕೊಂಜಿ ಸಿಂಧೂರ ಪಾಡುವೇನ ಬಕ್ಕ ಯಾನೊಂಜಿ ರೆಡಿ ಪಿದಾಡಿಯ ತುಲಿಯನ್ನ ಜೋಕ್ಲ ರೆಡಿ ಆತೀರು ಎಂಕ್ಲೆಡ್ ದುಂಬು ಎಕ್ಲ ಎಕ್ಸೈಟ್ಮೆಂಟ್ ಆದು ಉಪ್ಪುನ ಒರಿಯೇ ಬಬ್ಲು ಆಗ ಭಾರಿ ಜಾಲಿ ಎಂಕ್ಲು ಲೇಟ್ ಆತನ ಮಾರ್ರೆ ಪಿದಾಡ್ನ ಗಣೇಶ ಲೇಟ್ ಇಲ್ಲಿ ಪಂಡ ಲೇಟ್ ಎಂಗಲ್ಲ ಐತ ಇಡೇಟ್ ಒಂಜಿ ಕಾಮಿಡಿ ಈಗ ವೀಡಿಯೋ ಒಂದು ಬರ್ಕೊಳ್ತೀನಿ ಪಂಡ ಮಕ್ಕಳು 2 ಜನ ಮೀಯರ ಪೊದಿತ್ತೀರು ಆನ್ ದ ಸ್ಪಾಟ್ ಒಂಜಿ ಕಾಮಿಡಿದ ಒಂಜಿ ಕಾನ್ಸೆಪ್ಟ್ ನೆನಪಣ್ಣೆಂಕ್ ಅಂಚ ಮೆರಡು ನೀವು ಮನ್ಪ ನೆಂಚೆ ತೋಜೊಂದಿಲ್ಲ ಸೀರೆದು ಸೂಪರ್ ತೋಜೊಂದಿಲ್ಲ ಅಂದೆ ಕನ್ನಡ ಅಂತ ಏನು ಬೆಲ್ಚ ಇದೊಂದಕ್ಕೆ ರೀಟೇಕ್ ಆದುಂಡತಿ ಕಂಚಲ ಈತು ಕೊಡ್ತಾನ ತನಗ ಮಕ್ಕಳು ಮೀದು ರೆಡಿ ಅನ್ನಗ ಸರಿ ಆತು ಅಂಚ ಮೆಂತೆ ಬೇ ಹಾಟು ಮೂಸೊಂದುಲ್ಲೆ ಮೇ ದಾದ ಮಲೆ ದಾದೆಪ್ಪು ಚೂಚಿಲೆ ಬಾಬಾ ಚೂಚಿಲೇವಿ ಆಂಡ್ ಕಟಿಲ್ ಕೈತಲ್ ಬತ್ತ ಎಡ್ಡೆ ಬರ್ಸ ನೆಟೆ ಹೆಂಗ ಅಲ್ಪ ಬರ್ಸ ಇಜ್ಜ ನೆಟೆ ಆನ್ ದ ವೇ ಬನ್ನಾಗ ಎಡ್ಡೆ ಬರ್ಸ ರಶ್ ಉಂಡಮ್ಮೆ ರಶ್ ಉಂಡಿ ಇದನ್ನ ರೋಡ್ ಮುಟ್ಟೊಪ್ಪು ಮಾರೆ ಕ್ಯೂ ಉಂಡ ಮುರಣಿ ಎಡ್ಡೆ ಬರ್ಸ ಮಾರೆ ರೋಡ್ ಮುಟ್ಟೋ ಇನಿ ಆತಿಜ್ಜದ ರೋಡ್ ಕ್ಯೂ ಇಜ್ಜಿ ಉಂಡ ಮೀನಿಲ್ಲ ಕ್ಯೂ ರೋಡ್ ಅದು ಅಲ್ಪ ಗಾಡಿದ ಪೂಜೆ ಒಂದು ಮೀನು ಅಲ್ಪ ಇನಿ ಆತಿಜ್ಜಿರ ಅಂದು ಜನ ಪೊಯ್ ಎಂಗಲ ಬಬ್ಲುಕುಲ ಇಡೀ ಮಂಡೆ ಪಿದೈ ಪಿಂಕ ಒಂದು ಮುಕ್ಕುಲು ಇನಿ ಬಿಜ್ಜು ಬರ್ಪುಜಿಗೆ ಇನಿ ಅನ್ನೊಟ್ಟಿಗೆ ಸೋನುದ್ಲಿ ಎನ್ನ ಫುಲ್ಲು ಕ್ಯಾಮರಾಡು ಉಣ್ಣು ಬರ್ತದನ್ನು ಡಸ್ಟ್ ಬರ್ತದನ್ನು ಏ ಬಾಯ್ ಅಯ್ಯೋ ಮಕ್ಕಳು 2 ಜನ ಪಾಪುಲ್ಲ ಇಡು ನಾ ಇನ್ನೊಂದು ಪಿದೈ ಮಂಡೆ ಪಿದೈ ಬರ್ ನಾ ಇಂತ ಉಲ್ಲವ ಇಟ್ಟೇನು ಬಬ್ಲು ಬಾಯ್ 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 ಸಿಯು ನಾನು ಕಾಡ್ದೊಲ್ಲ ಇಡಿ ತೂಯೆ ಮಾರೆ ರೋಡ್ ಮುಟ್ಟುಂಡು ರಶ್ ಎಂಚನ ಇನಿ ಅನ್ನ ಒಂಜಿ ಪಿಟ್ಟೆಲ್ಲಿ ಇನಿ ಪಿಟ್ಟೆಲ್ಲ ಅನ್ನ ಎಂಕಲ ಎಂಬೆಗ್ಲ ಒಂಚೂರು ಮಲ್ಲಾಗ್ಲ ಒಂಚೂರು ಉಂದಾಂಡು ಪಿಟಿ ಪಿಟಿ ಆಂಡು ಆಗ ಚೂರು ನೆರ್ರೆಜ್ಜಿ ಮಾರೆ ನೆರಿಪೇಟಿಗೆ ಮೇಣನ ಪಾಪ ಸಮಾಧಾನ ನೋಡಿ ಉಪ್ಪುವೆ ಆಗ ಒಂಜಿ ಚೂರು ನೆರಿಪೇಟಿಗೆ ಈತು ಮಲ್ಲಾಣ ಮುಗ್ಗ ಅಂಚ ಏನು ಬರ್ಪುಜೆ ನಿಕ್ಲೆ ಪೋಲೆ ಎಂದು ಬಂಡಿ ಅಂಚ ಯಾಲ್ನ ಎನ್ನ ಪಿಟ್ಟೆಲ್ಲ ಬತ್ತ ಸೋನುಲ್ಲ ಈಜಿನ ಏಪಲ್ಲ ಎನ್ನೊಟ್ಟಿಗೆ ಇಮ್ಮೆ ಬಿಜ್ಜು ಬರ್ಪಿನಿ ಇವೆಲ್ಲ ಆರ್ಲ ಫುಲ್ಲು ಅನ್ವೇರು ಅಂಚ ಇಡೀ ಫುಲ್ಲು ಚಂಡಿ ಚಂಡಿಯೇ ಐಕದಕ್ಕ ಸೀರೆಲ್ಲ ತೂತುದೆ ಮಾರ್ರೆ ನನ್ನ ನೆರಿಗೆ ಗಿದಿರ್ಜಿದೆ ಕುಲೆ ಮುರಾಣಿ ಉಂಡದೆ ನೆಟೇನೆ ರೋಡ್ ಡೆತ್ತು ಫುಲ್ಲು ರಶ್ ಇನಿ ಪುಣ್ಯ ಗಂಚಿದು ಮೇ ಇನಿ ಅಂತ ಬನ್ನ ಲೇಟ್ ಎಂಚಲ ಮೂವನು ಮುರಾಣಿ ನೆಟೆ ಮುಟ್ಟ ಇತ್ತು ಮಾರೆ ಈಗ ನೆಟೆ ಪೂರ
ಇಷ್ಟು ಅಲ್ಲ ಇನ್ನು ಒಂಚೂರು ಮೂವ್ ಅವನುಂಡು ಕ್ಯೂ ಅಟ್ಲೀಸ್ಟ್ ನಮ್ಮ ಬಣ್ಣಗಳ ಲೇಟ್ ಆದನ ಬಂದು ನೀರು ತುಳಿಗೆ ಸಾರಿ ಅಟ್ಲಿನ ದಪ್ಪೆನ ದರ್ಶನ ಉಂಟು ಭಾರಿ ಖುಷಿ ಅಂಡು ಅವೇ ಟೈಪ್ ಅಲ್ಪ ಪ್ರಸಾದ ಕೊಡ್ಪೇರತಿ ತುಲೆ ಈ ಮಲ್ಲಿಗೆ ಬೊಕ್ಕ ಅವೇ ಟೈಪ್ ಗಂಧ ಎಲ್ಲಿಯ ತುಂಡು ಮಲ್ಲಿಗೆ ಕುನೊಂಡಲ್ಲ ನಮ್ಮ ಇಲ್ಲಡ ಆತೊಂಜಿ ಪರಿಮಳ ಆತ ಕಾರ್ಣಿಕ ಅಪ್ಪೆನ ತುಲೆ ನಿಕ್ಲೆ ಮಾತಿರ್ಲ ದೇವರೆಡ್ಡೆ ಮನ್ಪಡು ಅಪ್ಪೆನ ಆಶೀರ್ವಾದ ಮಾತೇರಿಗ್ಲ ಒಪ್ಪಡು ನೀರು ತುಲೆಗೆ ಹೆಂಚಿನ ಅನ್ನ ಎನ್ನ ಎಲ್ಲಿಯ ಪಿಟ್ಟೆಲ್ಲ ಒನಸಗು ತುಂಬ ಸೋನು ಭಾರಿ ಸಮಯದ ಒಕ್ಕ ಒನಸಗು ಉಲ್ಲಾಯಿ ಬಪ್ಪಿನ ಅಂದದ ಈಗಿನ ಪಾಪ ಉಲ್ಲಾಯಿಡೆ ಖಾರದ ಉಲ್ಲಾಯಿಡೆ ಉಪ್ಪಿ ನೇರ್ಲ ಹಿಂಗೆಲ್ಲ ಬಾಲೆಲ್ಲ ಕಡ್ಲಿ ದಪ್ಪೆನ ಅನ್ನ ಪ್ರಸಾದ ಈ ಹುಡುಗಿಯನ್ನ ಯೂಟ್ಯೂಬ್ ತೂಪೆಗೆ ಇನ್ಸ್ಟಾಗ್ರಾಮ್ ತೂಪೆಗೆ ಅಂಚ ಪಾಪ ಗುರ್ತ ಬರ್ತದ ಪಾತೀರಿ ತೂಯರ ಪೊಣ್ಣ ಈ ಆಣ್ ಎಂಕ್ಲಾನೆ ಮೂಡ್ದಾಗೆ ಮಸ್ತ್ ಖುಷಿ ಅಂದಪ್ಪ ಎತ್ತದ ಪಾತೀರಿ ಅದ ಅವು ಮೇಯ್ನ್ ಖುಷಿ ಅಂಡ್ ಅಂಚೆ ಎಂಕ್ಲಿಗ್ಲ ಭಾರಿ ಖುಷಿ ಅಂಡ್ ಇನಿ ಒಂತೆ ಕಮ್ಮಿ ಉಂಡು ರಶ್ ಅಂತೆ ಅಂಚದ ಈ ಪೊರ್ಲು ಅಪ್ಪೆನಲ್ಲ ದರ್ಶನ ಅಂಡು ಅಂಚಿನ ಈ ಪೊರ್ಲು ಒನಸ್ಲಾಂಡು ಅಂಚ ಓಕೆ ಥ್ಯಾಂಕ್ ಯು ಕೂಡ ಇನಿ ಒಂತೆ ಖುಷಿ ಅಂಡು ಇನಿ ಅಂತೆ ಆತು ರಶ್ ಇಜ್ಜಿ ದಯ ಪಂಡ ಬಡ್ಸ ಪಂಡದ ಎಂಜಿನಂದು ಗೊತ್ತುಜಿ ಆಡ ರಶ್ ಇಜ್ಜಿ ಈ ಆರಾಮಡಜಿವ ಒನಸ್ಲಾಂಡು ಭಾರಿ ಶೋಕದ ಒನಸ್ ಅವು ಮುಲ್ತ ಕಾರ್ಣಿಕನದಾದನ ಭಾರಿ ಶೋಕುಂಡು ಅವೇ ಟೈಪ್ ನಮ್ಮ ಇಲ್ಲಟ್ಟು ಟೊಮೆಟೊ ಸಾರು ಮಾಡ್ತೀನಲ್ಲ ಆತ ಟೇಸ್ಟ್ಗಳು ಒಪ್ಪುಜಿ ಆಡ ದೇವರನ್ನ ಉಂದುಪ್ಪುನಾಗ ಭಾರಿ ಖುಷಿ ಹಾಕೊಂಡು ಭಾರಿ ಒಂದು ಆ ಆಣೆಲ್ಲ ಪಾಪ ಒಂಜಿ ಗುರ್ತ ಬರ್ತದೆ ಪಾತೀರಿ ಅಂಚ ಬರ್ಸ ಬರೋದಿತ್ತು ಇಚ್ಚಂತೆ ಕಮ್ಮಿ ಆಗ್ತದೆ ಬರ್ಸ ಪೋಲು ಮೂಲೆ ಹಾಕ್ಲಿಕ್ಕೆ ದಾಲ್ ತಿಂದ ಇನಿ ಬಿಜ್ಜುಲ ಎನ್ನ ಕಣ್ಣನ್ನ ಐಟು ಉಲ್ಲಿರು ಕಾರಡು ಕಾಲಿ ಈತೆ ಬಂತಿಂದ ಅದು ಗೊತ್ತುಂಡೆ ಆಯ್ ಬಬ್ಲು ಉಂಡತೆ ಏಪಲ ಸೀನರಿ ಒಂದು ಖಂಡಿತ ಬರಿಟ್ಟು ಅಂಚ ಬಬ್ಲು ಪೆರ್ಚಿ ಕಟ್ಟುವ ನಿತ್ತೆ ಖಂಡಿತ ಬರಿಟ್ಟು ಬೇ ಮೊಬೈಲ್ ಇತ್ತೆ ಬೇ ಕೋಪ ಆಗ್ತೀನಿ ನಾನು ಪಂಡೆಯನ್ನು ನಮಗೆ ಕಂಡಿಡು ಒಂಚೂರು ಉಂಟಾವನೆ ಅಂದು ಬಬ್ಲುನು ಗರ್ವ ಆಗ್ತದೆ ನೆರಿ ಆಯ್ಕೆ ನಾನು ಒಂಚೂರು ಕಿಟಿ ಪಿಟಿ ನೆರಿ ಅವು ಒಳ್ಳೆ ಎತ್ತಿ ನಾನು ತಪ್ಪೆ ಜೋಕಲಿನ ಐಡ್ದಕ್ಕ ಬಕ್ಕ ತೂನಾಗ ಯಾನ್ ಬರ್ಪುಜೆ ನಿಕುಲೆ ಪೊಲ್ಲೆ ಅಂಚ ಗರುಡ ಹೇಗೆ ಕುಲ್ದೆ ನೀಂಬೆ ಬತ್ತಿ ಅಂಚ ಅಂದ ಕತೆ ಐಡ್ದಕ್ಕ ಇಂಚಿ ಮೆನ್ನಗಲೆ ತುಂಬ ನಾನು ಆಯನ ಬಂಜಿ ಕುಲ್ಪೆ ನೋಡತ್ತ ಆಯ್ಕೆ ಅನ್ನ ಆಯ್ದು ಬಕ್ಕ ಎನ್ನ ಕಣ್ಣನಿಗೆ ಪುರ ಚರ್ಮುರಿ ತಿನ್ನಿಯಾರ ಪುರ ದೆತ್ತುಗೊರ್ದು ತಿನ್ನಿ ನನ್ನ ಪಿರ ಆತನಕ ಹಿಂಬೆ ಪಲ ಚರ್ಮುರಿ ತಿನ್ನನೇ ಒಂಚೂರು ಅಲ್ಪ ಮನ್ಪುನಾಗ ಟೇಸ್ಟ್ ಕೊರಿಯರು ಅಂಚ ಎಂಕುಲು ಟೇಸ್ಟ್ ಎಡ್ಡೆ ಉಂಡಿಗೆ ಅಂಚ ನಮ್ಮಲ್ಲ ತಿನ್ಕೈ ಮಮ್ಮಿ ಬಂಡದು ಬನ್ನೋದು ಇಲ್ಲಿ ಫೋನಾಗ ಆಂದವೇ ಫೋನಾಗ ಹಾಪುಣತೆ ಅಂಚ ಅಲ್ಪ ದೂರ ಉಂಟದೆ ಕಾರ್ ಪಾರ್ಕಿಂಗ್ ಮಸ್ತ್ ಜನ ಗುರ್ತದಕ್ಲು ಸ್ಮೈಲ್ ಕೊರ್ಪೇರು ಕೆಲದಕ್ಲೆ ಪಾಪ ಲೆತ್ತದ ಪಾತ್ರೆ ನರ್ವಸ್ ಹಾಪನದಾದನ ಪೂರ ಕೆಲದಕ್ಲು ದೂರಡೆ ಸ್ಮೈಲ್ ಕೊರ ನಿಂತೀರು ಅಂಚ ಬಾ ಸೀರೆ ತುತ್ತದು ಉಂಡತೆ ಕಂಫರ್ಟೇಬಲ್ ಹಾಪುಜಿ ಬಡ್ಸ ಪೂರ ಬಣ್ಣ ಬಣ್ಣತೆ ಒಟ್ಟಾಸೆ ಹಾಪುಜಿ ಬೇಗ ಇಲ್ಲಿ ಏಪಲ್ಲ ತಿನ್ನೋದಿನ ಇನಿ ತಿನ್ನೋದಿಲ್ಲ 120 ಒಕ್ಕಲು ಉಲ್ಲ ಹಿಡ್ಕೊಳ್ತೀನಿ ಅದಾದಮೆ ನಿಕ್ಕ ಗಮ್ಮದಲ್ಲ ಒಂಜಿ ನಮ್ಮ ಊರ್ದನೆ ಒಂಜಿ ಜವನೆ ಬತ್ತು ಪಾತೀರಿ ಮೇ ಪಾಪ ಎನ್ನ ಒಂದು ಚರ್ಮುರಿ ಅಲ್ಪನೆ ಉಂಡತ ಮೆಂತುಲಗೆ ಮೆಂತುಲಿ ಮೂಸುನು ಚಿಕ್ಕ ದಾದ ತೂಲೆಗೆ ಅವಸ್ಥೆ ಬರ್ಸ ಬೈದುಂಡು ಆಂಡಲ ಇಂಚಿನ ಶೆಕೆ ಮಾರಿ ಪೋ ದೇವರೇ ಇಂಚಿನ ಶೆಕೆ ಇಡೀ ನೆಲ ಪೂರ್ವ ಚಂಡಿ ಆತನು ಆಂಡಲ ಶೆಕೆ ತಡೆಯರ ತಿರುಜಿ ಇಂಚಿನ ಅಂಡ ಇಂಚನ ಮಾರೆ ಈ ಸಲ ಬರ್ಸನೇ ಇಜ್ಜಿ ಬರ್ಸ ಬತ್ತು ನಡತೆ ಇಡೀ ಧ್ವಂಸ ಮಂತದ ಪೋಪುನು ಅಂಚೆ ನೆಂಕೊಂಜಿ ಪಂಡ್ರೆ ನೆನಪಿಜ್ಜಿ ಎಲ್ಲ ನೀ ಕೂಡ ನೆನಪ ಒಂದು ಎಂಕೊಂಜಿ ಈ ವಾರದೊಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ದಾದ ಗೊತ್ತುಂಡೆ ಬೇತೆಗಳಿಗೋಸ್ಕರ ಚಾಂಟಿಂಗ್ ಮಂತಿನ ಒಂಜಿ ಎನ್ನೊಂಜಿ ಲೇಡಿ ಕ್ಲೈಂಟ್ ಆರ್ ಒಂಜಿ ಅಕುಲೊಂಜಿ ವಾಕಿಂಗ್ ಪೋನಾಗ ಕಡನೆ ಬಡಿದಿ ಒಂಜಿ ಸ್ಟೂಡೆಂಟ್ ಬರ್ಪೆಗೆ ಸ್ಟೂಡೆಂಟ್ ಬತ್ತದೊಂಜಿ ಎನ್ನೊಂಜಿ ಒಂದು ಮೊಬೈಲ್ ದಕ್ಕದು ಪೋಂಡು ತಿಕ್ಕಣ ಪನ್ಲೆ ಅಂದು ಪನ್ಪೆಗೆ ಹುಡುಗಿ ಅಂಚೆ ಮಕ್ಕಳು ಆ ಒಂದು ಪನ್ಪೆರಿಗೆ ಆಯನ ನಂಬರ್ ಪೂರ ದಿತ್ತವನರಿಗೆ ಮೊಬೈಲ್ದ ಅಂಚೆ ಬಕ್ಕ ಮಕ್ಕಳ ನಾಡೊಂದು ಉಪ್ಪಿರ್ಗೆ ಅಲ್ಪ ಮುಲ್ಪ ಪೂರ ಬಕ್ಕ ಆಯನ ನಂಬರ್ಗೆ ಆಯ ಹುಡುಗಿ ಪನ್ಪೆಗೆ ಎನ್ನ ನಂಬರ್ಗೆ ಒಂಜಿ ಮಿಸ್ ಕಾಲ್ ಹಾಕ್ಲೆ ಅಂದು ತಿಕ್ಕಣ ಹೆಂಗೆ ಪನ್ಲೆ ಅಂದು ಅಂಚೆ ಮಕ್ಕಳ ನಾಡೊಂದು ಉಪ್ಪಿರ್ಗೆ ಮಕ್ಕಳು ಕಾಣನೆ ಬಿಡದಿ 2 ಜನ ನಾಡೊಂದು ಉಪ್ಪಿರ್ಗೆ ಐಡ್ದಕ್ಕ ಆಯ ಹುಡುಗನೇ ಮಿಸ್ ಕಾಲ್ ಉಪ್ಪುಣತ ಆ ಹುಡುಗನೇ ಕಾಲ್ ಬರ್ಪುನ್ಗೆ ತಿಕ್ಕಣಂದು
ಎಂಚ ಅಂದ ಪನ್ನಗ ಮೊಕ್ಕುಲು ಉಂಡತೆ ಎಂಕು ಖುಷಿ ಏನು ಪಂಡ ಇತ್ತೆದ ಕಾಲೋಡ್ಲ ಒಂಜಿ ಮಾನವೀಯತೆ ಉಂಡೊಂದು ದಯಪಂಡ ಮೊಕ್ಕುಲು ಎನ್ನೊಂಜಿ ಆ ಲೇಡಿ ಕ್ಲೈಂಟ್ ಉಳ್ಳರತಿ ಆಯ್ ಹುಡುಗಿ ಸ್ಟೂಡೆಂಟ್ ಹುಡುಗಿ ಗೊತ್ತಾಂಡಿ ಆಯ್ಗೋಸ್ಕರ ಈ ಪೊಂಜು ಚಾಂಟಿಂಗ್ ಮಲ್ತೀನಿ ಯಾನೊಂಜಿ ಪಬ್ಲಿಕ್ ಅದೊಂಜಿ ಫ್ರೀ ಅದು ಸ್ವಿಚ್ ಬೋರ್ಡ್ ಕೊಡ್ದಿತ್ತೆ ಅವು ಮಸ್ತ್ ಜನ ಒಂಜಿ 2 ಜನ ಅಂದತ್ತು ಎನ್ನ ಮುರಣಿ ಕನ್ನಡ ಕಲ ಅಂಚಿನ ತಿಕ್ಕದಂತ ಅಪ್ಪೆ ಪೂರೆಗಳ ಕಾತೋಲ್ನೆ ದೇವರೇ ಪಾಸ ಅವನಲ್ಲ ನೆಟೆ ಅಂಚ ಆ ಒಂಜಿ ಸ್ವಿಚ್ ಬೋರ್ಡ್ ಉಂಡತೆ ಏತ್ತ ಅದ್ಭುತ ಬೇಲೆ ಆಪುಣಂದು ಪಣ್ಣಗ ಮಸ್ತ್ ಜನತ್ತು ಒಂಜಿ 2 ಜನತ್ತು ಮಸ್ತ್ ಜನತ್ತ ಒಂಜಿ ಅದ್ಭುತ ಒಂದು ಆಪುಣ ಆ ಒಂಜಿ ಸ್ವಿಚ್ ಬೋರ್ಡ್ ಆ ಸ್ವಿಚ್ ಬೋರ್ಡ್ನು ಆರು ಚಾಂಟ್ ಮನ್ಪೇರ ಸ್ಟಾರ್ಟ್ ಮಂತೇರಿಗೆ ಐಡ್ದಕ್ಕೆ ಅವೇ ಒಂಜಿ ಆಣನ ಬತ್ತನ್ಗೆ ಮಕ್ಳಿಗೆ ಕಣ್ಣನೆ ಬಿಡಿದಿಗೆ ಕಾಲ್ ಬತ್ತನ್ಗೆ ಎಂಕ್ ತಿಕ್ಕಂಡು ಬಂಡದು ಸೊ ಆ ಒಂಜಿ ಬ್ಯೂಟಿಫುಲ್ ಫೀಡ್ಬ್ಯಾಕ್ ಕೊಡ್ದಿತ್ತೇರು ಖುಷಿ ಆಯ್ನಿದಾದಂದು ಪನ್ನಗ ಬೇತೆಗ್ಲೆಗೋಸ್ಕರ ಈ ಪೊಂಜು ಒಂಜಿ ಚಾಂಟ್ ಮಂತಿರತಿ ಅವು ಖುಷಿ ಆಯ್ ನಿಂಗೆ ಗೊತ್ತಾಂಡಿ ಈಜಿನ ಇತ್ತದ ಕಾಲೋಡಿ ಈಜಿನ ನಾನು ಬೇತೆಗ್ಲೆಗೆ ಅಂದಾಯ ಚಾಂಟ್ ಮನ್ಪಡ ಅಂಚೋಕೊಂಡತಿ ಆ ಒಂಜಿ ಮಾನವೀಯತೆ ಗುಣಕೊಂಡತಿ ಯಾನಾರಿಗೆ ಪಂಡನು ಇರಿಗೆ ನನಲಾತು ಯೂನಿವರ್ಸ್ ಕೊರ್ಪೇರು ಇತ್ತದ ಕಾಲೋಡು ಭಾರಿ ರೇರ್ ಭಾರಿ ಕಮ್ಮಿ ಬೆರಳೆಣಿಕೆ ಎಷ್ಟು ಇದು ಪನ್ಪೇರತಿ ಅಂಚಿನ 2 ಜನ ಅಂಚಾರಿಗೆ ಖಂಡಿತವಾದ್ಲ ಯೂನಿವರ್ಸ್ ಎಲ್ಲ ಕೈಪತ್ತುನು ಅಂಚಿನಕ್ಲಿಗೆ ನಾನು ಒಂಜಿ ಇಲ್ಲಡ ಪಾತಿರ್ಗ ಕತ್ತಲೆ ತೋಜಿ ಇಮೇಂಜಿ ಬಿಸಿ ಒಂಜಿ ಚರ್ಮುರಿ ಆತು ಇಮೇನ ಪಿರವನ್ನಾಗ ಕೋಪ ಪುರ ಕಮ್ಮಿ ಆತನು ಕುಡೊಂಜಿ ಚರ್ಮುರಿ ತಿನ್ನೊಂದುಲ್ಲೆ ಓಕೆ ನನ್ನ ಇಲ್ಲಡ ತಿಕ್ಕಗ ದೇವರೇ ಎಂಕ್ಲು ಎಂಚಲ್ಲ ಪಟ್ಲಂಬತ್ತನು ಎಂಕ್ಲು ಪುರ ಜೈದ ಆಯ್ ಬಬ್ಲು ಉಲಾಯ್ಡಲ್ಲಿ ಆಯ್ ಪಿಳಿ ಬಂತು ತೂವನುಲೆ ಏನಂದಾನೆ ಮಕ್ಕಳು ಪೆಟ್ಗಮಿಲು ಉಲಾಯ್ಡೆ ಕುಲ್ಲಾದ ಇತ್ತೇರು ಆಯ್ ತೂಪಿಂದುಲೆಗೆ ಎಂಚಲ ಬತ್ತನು ಅಲ್ಪಾಡ್ದು ಬನ್ನಾಗ ತಿಂಡಲ್ಲ ಪತ್ತು ಬತ್ತನು ಅಕ್ಲೆರ್ದು ಜಾಸ್ತಿ ಯಾನೆ ತಿನ್ಪಿನಿ ಹಿಂದೆ ಚಿಪ್ಸ್ ಬಕ್ಕ ಕೆರೆಂಗದ ಉಣ್ಣುನ್ನದೆ ಉದ್ದೊದ್ದ ಸೋಂಟೆದಲ್ಲ ಕನೆ ಕೆರೆಂಗತ್ತು ಸಾರಿ ಉಂದೆತ್ತ ಪೆಲಕಾಯ್ದಾಗೆ ಇಂಚ ಆಂಡೆ ಇಂಚೆಲ್ಲ ಬತ್ತ ದೇವರ ಇಲ್ಲಾಗ ಬನ್ನಾಗ 8 ಗಂಟೆಗೆ ಹೋಗ್ತೀನಿ 11 ಗಂಟೆ ಆತನು ನನ್ನ ಮುನ್ನ ಪ್ಯಾರೆ ಪ್ಯಾರ ಸಾ ಬಚ್ಚಾ ಹೇ बोलो मेरी जय हिंद ಅದೇ ನೆರ ಪಕ್ಕ ಚೇಂಜ್ ಆಗಿ ಜೈ ಹಿಂದ್ ನನ್ನ ಮುನ್ನ ರಾಯಿ ಅದೇ ನೆರ ಪಕ್ಕ ಬದ್ದೇನೆ ಚೇಂಜ್ ಬಬ್ಲು ಕುಟ್ಟಿ ಬಬ್ಲೂರಿ ಬಬ್ಲೂರಿ ಚಿಂಗ್ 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 ಬಬ್ಲಾ ಎಂಕೆ ಯಾಪರ ಸೀರೆ ಮಾತದ್ದು ಜಿಂದಾತು ನಾತು ಕಿರಿಕಿರಿ ಅವನು ಪಂಡ ಸೀರೆ ಹೆಂಗೆ ಇಷ್ಟ ಮಸ್ತ್ ಗೊತ್ತಾಂಡಿ ಅಂಡ ಈ ಒಂದು ಶೆಕೆ ಉಂಡತಿ ಮರಿಯಲ್ಲ ಅದೆಲ್ಲ ಶೆಕೆ ಉಂಡು ಅಂಚೆ ಆತನ ಅವಸ್ಥೆ ಇದು ಕಲ್ಲರ್ ಮಾತ್ರ ಭಾರಿ ಶೋಕದ ಕಲ್ಲರು ಸೊ ವೀಡಿಯೋ ಹಿಡಿಗೆ ಹೆಣ್ಣು ಅಂತಂದ್ರೆ ಏರ್ ಮಾತ ಏನ ಯೂಟ್ಯೂಬ್ ಚಾನಲ್ ಹೊಸತಾಗ ಸಬ್ಸ್ಕ್ರೈಬ್ ಮಾಡಿದರು ಅಕ್ಲೆ ಮಾತೇರಿಕ ಎನ್ನ ಉಡನ್ ದಿಂಗಿ ಸುಮ್ಮನೆ ಇಂಚಿನ ನಿಕ್ಲ ಮಾತೇನಲ್ಲ ಸಹಕಾರ ಪಡು ಕೀಪ್ ಸಪೋರ್ಟಿಂಗ್ ಆ್ಯಂಡ್ ಬಾಯ್ ಗುಡ್ ನೈಟ್ ಬಾಯ್ ಮಂತ್ರಿ ಬಬ್ಲಾ